ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನೆಲ್. ಇನ್ನಿತ ಬ್ಲಾಗ್ಗೂ ಮಾತೆರೆಗ್ಲ ಸ್ವಾಗತ. ಸೊ ಇನ್ನಿತ ಬ್ಲಾಗ್ ದಾದ ವಿಶೇಷ ಪಂಡ ನಮ್ಮ ಒಂಜಿ ಫಂಕ್ಷನ್ಗೂ ಪೋಂದುಲ್ಲ. ಯಾನ್ ಮಾತ್ರ ಪೋಂದುಲ್ಲ, ಸಂಧ್ಯನ ಹಸ್ಬೆಂಡ್ನ ಇಲ್ಲಡೆ ಪೋಂದುಲ್ಲ. ನಿಕುಲ್ ಮೂರನೇ ಯಾತ್ರೆ ಒಂಜಿ ಬ್ಲಾಗ್ ತೂದಿತ್ತಾರೆ ಸಂಧ್ಯನ ಬಾಲ್ಯದ ತೊಟಿಲ್ ಪಾಡ್ನ. ಇನಿ ಅಲ್ಲ ಹಸ್ಬೆಂಡ್ನ ಇಲ್ಲಡೆ ತೊಟಿಲ್ ಪಾಡ್ರೆಂಡು ಬಾಲಿನ. ಸೊ ಆ ವ್ಲಾಗ್ ಮಿಸ್ ಮನ್ಪೊಚ್ಚಿ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂದಿ ಜರ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಸ್ಟಾರ್ಟ್ ಮನ್ಪಗ. ಇನ್ನಿತ ಬ್ಲಾಗುನು ಇತ್ತ ಇಂಕಾಲ ಇಲ್ಲಡೆ ಪಾರೆಂಡು ಐಡ್ ಬೋಕನಿಕ್ಲಿಗ ಅಲ್ಪಯಾನೆ ಅಕ್ಲಿನ್ ಮಾತ ಮೀಟ್ ಮನ್ಪಾವೆ ಸ್ಟಾರ್ಟ್ ಮನ್ಪಗ. ಇನ್ನಿತ ಔಟ್ಫಿಟ್ ನಿಕಲ್ತು ಓಲಿಯನ್ನ ಒಂದು ಯಾನೇ ಸ್ಟಿಚ್ ಬಂದಿನಿ ಏನು ಸಾತಣಿ ಕಮೆಂಟ್ ಮನ್ಪ್ಲೆ. ನಾವು ನಮ್ಮ ದೇವಸ್ಥಾನ ಬಂದಿಲ್ಲ, ವಿಷ್ಣುಮೂರ್ತಿ ದೇವಸ್ಥಾನಕ್ಕೆ. ಓಕೆ, ನಮ್ಮ ಇತ್ತೆ ಟೆಂಪಲ್ ಇಡು ಕೈ ಮುಗಿದು ಮಾತೇರ್ಲ ಇತ್ತೆ ಸಂಧ್ಯನ ಹಸ್ಬೆಂಡ್ನ ಇಲ್ಲಡೆಗೆ ಪೋಂದಿಲ್ಲ. ಸೊ ಇತ್ತ ಏರ್ ಮಾತವಲ್ಲ ಪಂಡ ಯಾನ್ ಸಂಧ್ಯಾ ದೀಕ್ಷಕ್ಕ ಅಂಚನೆ ಸಂಧ್ಯನ ಅಮ್ಮ ಅಂಚನೆ ಶೋಭಾಮಿ ಅಂಚನೆ ದೊಡ್ಡ ಮಾತೆರ್ಲ ಒಲ್ಲೇರು. ಸೊ ಮಾತೆರ್ಲ ನಿಕ್ಲಿಗೆ ಹಾಯ್ ಮನ್ಪೇರು ತುಲೆ. ಸಂಧ್ಯನ ಲೆತೊಂಬರ್ಪುನ ಕಾರ್ಯಕ್ರಮ ಐತಲ ಯಾನ್ ವ್ಲಾಗ್ ಮಂತಿತ್ತೆ ಅಪಗಣಿಕುಲಿ ಇಲ್ಲಿ ತೂದಿಪ್ಪರು ಇತ್ತೆ ನಮ್ಮ ರೀಚ್ ಆಯ. ಚಪ್ಪಲ್ ದೇತದು ಬೈ ದೊಡ್ಡ ಇರು ಪುಲ್ಲಿನ ಮಾತಾಡ್ತಾರೆ ಧೈರ್ಯ ಯಾನೆಯ ನಾನೇ ಬಾಲೆ ಫಸ್ಟ್ ಟೈಮ್ ಬರ್ಪಿನತೆ ಪೊಪ್ಪನೆಲ್ಲಡೆಗೆ ಅದಕ್ಕೋಸ್ಕರ ಅಜ್ಜಿ ಬಾಲಿಗೆ ಅಮ್ಮಗೆ 2 ಜನಕ್ಲ ಕಣ್ಣು ದೃಷ್ಟಿ ಬೂದಿತ್ತಂಡ ಮಾತ ಪಾಡ್ ಬಂದು ಒಂಜಿ ತೊರಾತದೆ ತೊಂದಿರ್ಲೇರು. ಇತ್ತೆ ನಮ್ಮ ಸಂಧ್ಯಾ ಬಾಲೆ ಉಲೆಗೆ ಪೋಂದಿರ್ಲೇರು ಇಲ್ಲದ ಉಲೆಗೆ. ನನಗೆ ಫುಲ್ ಸೆಟಪ್ ಆಗೋದಿಲ್ಲ. ಫುಲ್ ಸೆಟ್ ಆಗೋದು. ఇంకలా మదిమేరు ఇని ఫుల్ డెకరేషన్ వందొల్లేరు ತುಪ್ಪರ ಆಂಟಿ ಈರಾಂಡಲ ತುಪ್ಪರತ ಖುಷಿ ಆಂಟಿ ಆಂಟಿ ಎಂಜಿ ವಿಡಿಯೋ ತುಪ್ಪೇರಿಗೆ ಫ್ಯಾನಿಗೆ ಓ ಅನ್ನ ಸರಿ ಪಡ್ಲಿ ಒಂಜಿ ಯಾವ ಬಲೂನು ಪುಡಾತಾರೆ.
ವಾವ್ ಸೂಪರ್. ಒಂದು ಎಂಕ್ಲಿಗೆ ನನ್ನೆಲ್ಲ ಜಾಗ ಬೋಡ ಅಂತೆ. ಆಯ್ತಾ ಐ ಬುಕ್ಕ TH ಮೂರು ಪಾಡ್ನು ಮಾರೆ ನನ ಇಂಚ ಇದು ಆಗ್ಲಿಕ್ಕಿಲ್ಲ. ಈಗ ನಮಗೆ ಸಂಕ್ಷಿಪ್ತ ಸ್ಪೆಲ್ಲಿಂಗ್ ಕವರ್ ಆಗ್ತಾ ಇಲ್ಲ. ತುಕಮಲ್ಲ ಮಾಸ್ಟರ್ ಮೈಂಡ್ ಸ್ವಲ್ಪ ಮಂತದ್ರಲ್ಲಿ ಮೆಲ್ಲ ಮೆಲ್ಲದೆ ಪ್ಲೇ. ಫೈನಲ್ ಅದು ನಮ್ಮ ಡೆಕೋರೇಷನ್ ಎಂಚ ಆತಲೆ ತುಲೆ ತೊಟ್ಟಿಲ್ಲ ಮಿಟ್ ಬತ್ಲೆ ಅಂಚ ಅಂಚ ಅಲ್ಲ ನಾಂತ ಅಲ್ಪ ಉಂಟು ಅಲ್ಪ ತೊಟ್ಟಿಲ್ದೆ ಪ್ಲೇ ಅಲ್ಲ ಕಡ್ಲೆ ತಿನ್ನೆ
ಈಗ ಓಕೆ ಗೈಸ್ ಇತ್ತ ನಮ್ಮ ಮಾತ ಕ್ರಮತ್ತ ಮಾತ ಆಂಡ್ ಇತ್ತ ವನಸ್ ಮನ್ಪುನ ಕ್ರಮ ಸೊ ವನಸ್ ಮಂತೊಂದಲ್ಲೇ ಆಂಟಿ ಬಾಯ್ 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 ಬರ್ಬಾ ಬಾಯ್ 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 ಮೇರು ಫೇಮಸ್ ಬಾಯ್ ಬಾಯ್ ಅಲ್ಲ ಮೂಲು ಬಾಯ್ ಬಾಯ್ ಬಲ್ಲಪ್ಪು ಬಾಯ್ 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 ಹುಷಾರು ಬಾಯ್ ಕಿಸ್ ಮುರಾನಿ ಕೊಡ್ತಲ್ಲ ಕೊಲ್ಲೆ ಕಿಚ್ ಕಿಚ್ ಬರ್ಕ ದೊಡ್ಡ ಏನನ್ಲೆ ತುಂಬ ಒಂದುಲ್ಲೇರು ದಾದ ಅಂದು ಯಾನ್ಲ ವೆಯ್ಟ್ ಮಂತೊಂದುಲ್ಲೆ ನಿಕಲ್ಲ ವೆಯ್ಟ್ ಮಲ್ಪ್ಲೆ ದಾದೆ ವಾ ಸೂಪರ್ ಅಲ್ಲ ದೊಡ್ಡ ತಿಕ್ಕಿನಿಗೆ ದೆಪ್ಲೆ ದೆಪ್ಲಿಗೆ ದೆತ್ತುದು ಪಾಲೆ ನಮ್ಮ ದೊಡ್ಡಗ ಸೂಪ್ರಮ್ ಸೋಟು ದಾದಾನ ತಿಕ್ಕದಿಂಡು ನಿಕ್ಲೆಗೆ ತುಪ್ಪಾವ ಅವಾರ್ಡ್ ತಿಕ್ಕದಿಂಡು ಅವರಿಗೊಂಜಿ ಅಂತ ವಾವ್ ಸೂಪರ್ ನಮ್ಮ ದೊಡ್ಡಗ ಡೈರೆಕ್ಟರ್ ಅತ್ತ ತೀನ ಬೇರೆ ನಮ್ಮ ರೈಟ್ ರವಿ ಪಂಪುನ ಕ್ಯಾರೆಕ್ಟರ್ ಪಾಡ್ದಿತ್ತಿರತ್ತೆ ಅರ್ನ ಅಮ್ಮ ಪಾಡ್ದಿ ಮೇರೆ ಸೂಪ್ರಮ್ ಸೋಟು ಸೊ ಅರೆಗ್ ದಿಗದಿನ ಅವಾರ್ಡ್ ತುಲೆ ಲಾಯಕ್ ಅವಾರ್ಡ್ ತಿಕ್ಕದಿಂಡು ಸೊ ಆ ರೀತಿ ಈ ಏಜ್ಡ್ ಆತ್ ಮಲ್ಲ ಅಚೀವ್ಮೆಂಟ್ ಬಂದಿರಿ ಗ್ರೇಟ್ ಸೊ ಈಗಲೇ ಮಸ್ತ್ ಖುಷಿ ಆಯ್ತು ಇದಾಗ್ಯಾ ನಮ್ಮ ಮಕ್ಕ ಆಂಟಿ ಓ ಆಂಟಿ ಬಾಯ್ ಹಾಂ ಬಾಯ್ ಬಾಯ್ ಇತ್ತ ಫುಲ್ ಆನ್ ನಮ್ಮ ಎ ಸಿ ಇನ್ನಿತ ವ್ಲಾಗ್ ನಾನು ಇಡಿಗೆ ಏನು ಬಂತಂದಿಲ್ಲ ಐ ಹೋಪ್ ನಿಕ್ಲಿಗೆ ಮಾತೆರೆಗ್ಲೆ ಇಷ್ಟ ಅಂಡಿ ಇನ್ನಿತ ವ್ಲಾಗ್ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲರು ಸಪೋರ್ಟ್ ಮಂತೊಂದುಲ್ಲರು ನಿಕ್ಲಿಗೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಏರ್ ಎನ್ನ ಚಾನಲ್ ತೋದುಲ್ಲರು ಬಟ್ ಸಬ್ಸ್ಕ್ರೈಬ್ ಬಂದಿದ್ದಾರೆ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಾತ್ ನಿಕ್ಲಿಗೆ ಎಡೆಡ್ಡೆ ವೀಡಿಯೋಸ್ ತೂವರೆ ತೆಕ್ಕೊಂಡು ಬೊಕ್ಕ ಕೆಲವೇರು ಬರ್ತದೆ ಹಿಂಗೆ ಪಾಸಿಟಿವ್ ಕಮೆಂಟ್ ಕೊಡ್ಪಾರು ಸೊ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ನಿಕಲ್ನ ಪಾತೆರ ನಿಕಲ್ನ ಮೋಕೆ ಮಸ್ತ್ ಖುಷಿ ಆಪುಂಡು ಸೊ ಇಂಚನೆ ಏಪಲ ಸಪೋರ್ಟ್ ಬಂದೊಂದು ಪ್ಲೇ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪಿ ಶೇರ್ ಮನ್ಪಿ ಕಮೆಂಟ್ ಮನ್ಪಿ ನಮ್ಮದೀಗ ನೆಕ್ಸ್ಟ್ ದ ವ್ಲಾಗ್ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್